ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 22/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಚೋಕ್ಲೇನಿಕುಲು ಕರ್ಮಾತೀತಾದ್ ಪೋಡಾಪುಂಡು. ಆಯ್ನೆಡ್ದವರ ಉಲೈಗ್ ಒವ್ವೇ ಕೊರತೆಲು ಉಪ್ಪೆರೆ ಬಲ್ಲಿ. ನಿಕ್ಲೆನ್ ಪರಿಶೀಲನೆ ಮಲ್ತೊಂದು ಕೊರತೆಲೆನ್ ದೆತ್ತೊಂದು ಪೋಲೆ. ಪ್ರಶ್ನೆ: ವಾ ಸ್ಥಿತಿನ್ ಮಲ್ತೊಂಡ್ರೆ ಶ್ರಮ ಆಪುಂಡು, ಐಕಾದ್ ಪುರುಷಾರ್ಥದ ದಾದುಂಡು? ಉತ್ತರ: ಈ ಕಣ್ಣುಡ್ದು ತೂಪುನ ಒವ್ವೇ ವಸ್ತು ನಿಕಲ್ನ ಎದುರುಡು ಬರಂದೆ ಉಪ್ಪಡ್. ತೂವೊಂದು ಇತ್ತುಂಡಲ ತೂವೊಂದು ಉಪ್ಪೆರೆ ಬಲ್ಲಿ. ದೇಹೊಡಿತ್ತೊಂದು ದೇಹಿ ಅಭಿಮಾನಿ ಆದುಪ್ಪುಲೆ. ಈ ಸ್ಥಿತಿನ್ ಜಮಾ ಮಲ್ತೊಂಡ್ರೆ ಸಮಯ ಪತ್ತುಂಡು. ಬುದ್ಧಿಡ್ ಬಾಬಾ ಬೊಕ್ಕ ಇಲ್ಲಲ್ದ ವಿನಃ ಒವ್ವೇ ವಸ್ತು ನೆನಪುಗು ಬರ್ರೆ ಬಲ್ಲಿ. ಐಕಾದ್ ಅಂತರ್ಮುಖಿಯಾದ್ ನಿಕ್ಲೆನ್ ಪರಿಶೀಲನೆ ಮಲ್ತೊನೊಡು. ತಮ್ಮ ದಿನಚರಣೆ ದೀವೊಡು. ಓಂ ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ ಆತ್ಮಿಕ ಜೋಕುಲೆಗಿಂದು ತೆರಿದುಂಡು. ಎಂಕುಲು ದೈವಿ ರಾಜಧಾನಿನ್ ಸ್ಥಾಪನೆ ಮಲ್ತೊಂದುಲ್ಲ. ಇಂದೆಟ್ ರಾಜೆರ್ಲಾ ಉಪ್ಪುವೆರ್ ಪನ್ನಗ ಪ್ರಜೆಕುಲ್ಲ ಉಪ್ಪುವೆರ್. ಪುರುಷಾರ್ಥ ಅಂತೂ ಮಾತೆರ್ಲ ಮಲ್ಪೊಡಾಪುಂಡು. ಏರ್ ಹೆಚ್ಚ ಪುರುಷಾರ್ಥ ಮಲ್ಪೆರೋ ಅಕುಲು ಹೆಚ್ಚ ಬಹುಮಾನ ಪಡೆಪೆರ್. ಇಂದು ಅಂತೂ ಸರ್ವ ಸಾಮಾನ್ಯವಾಯಿನ ಕಾಯ್ದೆಯಾದುಂಡು. ಇಂದು ಪೊಸ ಪಾತೆರತ್ತ್. ಇಂದೆಕ್ ದೈವಿ ಪೂತೋಟ ಪಂದ್ ಪನ್ಲೆ. ಅತ್ತುಂಡ ರಾಜಧಾನಿ ಪಂದಾಂಡಲ ಪನ್ಲೆ. ಇತ್ತೆ ಇಂದು ಕಲಿಯುಗಿ ತೋಟ ಅತ್ತುಂಡ ಮುಳ್ಳುದ ಕಾಡು. ಐಟ್ಲಾ ಕೆಲವು ಮಸ್ತ್ ಫಲನ್ ಕೊರ್ಪುನ ವೃಕ್ಷಲು ಉಪ್ಪುಂಡು, ಕೆಲವು ಕಡಿಮೆ ಫಲ ಕೊರ್ಪುನ ವೃಕ್ಷಲು ಉಪ್ಪುಂಡು, ಕೆಲವು ಕಡಿಮೆ ರಸ ಇತ್ತಿನ ಕುಕ್ಕುದ ಪರ್ಂದುಲು ಉಪ್ಪುಂಡು. ಅಂಚೆನೆ ಜೋಕುಲೆಡ್ಲ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಉಪ್ಪುವೆರ್. ಕೆಲವು ಎಡ್ಡೆ ಫಲನ್ ಕೊರ್ಪೆರ್, ಕೆಲವು ಹಗುರ ಫಲನ್ ಕೊರ್ಪೆರ್. ಇಂದು ಫಲ ಕೊರ್ಪುನ ಪೂತೋಟವಾದುಂಡು. ಈ ದೈವಿ ವೃಕ್ಷದ ಸ್ಥಾಪನೆಯಾವೊಂದುಂಡು ಅತ್ತುಂಡ ಕಲ್ಪದ ಪಿರವುದ ಲೆಕ್ಕ ಪೂತೋಟದ ಸ್ಥಾಪನೆಯಾವೊಂದುಂಡು. ನಿಧಾನ ನಿಧಾನವಾದ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಮಧುರ ಸುವಾಸನೆ ಭರಿತ ಇತ್ತಿನಕುಲ್ಲ ಆವೊಂದುಲ್ಲೆರ್. ಮುಲ್ಪ ಭಿನ್ನತೆ ಉಂಡತ್ತೆ. ಬಾಬನ ಮೋನೆನ್ ತುಯ್ಯರೆ ಬಾಬನ ಕೈತಲ್ ಬರ್ಪೆರ್. ಬಾಬಾ ಎಂಕ್ಲೆನ್ ಸ್ವರ್ಗದ ಮಾಲಿಕಾದ್ ಮಲ್ತೊಂದುಲ್ಲೆರ್ ಪಂದ್ ಅವಶ್ಯವಾದ್ ತೆರಿಯೊಂದೆರ್. ಇಂದು ಅಗತ್ಯವಾದ ಜೋಕ್ಲೆಗ್ ನಿಶ್ಚಯ ಉಂಡು. ಬೇಹದ್ದುದ ಬಾಬಾ ಎಂಕ್ಲೆನ್ ಬೇಹದ್ದುದ ಮಾಲಿಕಾದ್ ಮಲ್ತೊಂದುಲ್ಲೆರ್. ಮಾಲಿಕ ಆಪುನೇಟ್ ಮಸ್ತ್ ಖುಷಿ ಆಪುಂಡು. ಹದ್ದುದ ಮಾಲಿಕತನೊಡು ದುಃಖ ಉಂಡು. ಭಾರತವಾಸಿಲೆಗಾದ್ ಈ ಗೊಬ್ಬುವೆ ಸುಖ ದುಃಖೊಡ್ದು ಮಲ್ತುದುಂಡು. ಬಾಬಾ ಜೋಕುಲೆಗ್ ಸುರುಕು ತಮ್ಮ ಇಲ್ಲನ್ ಸಂಭಾಲನೆ ಮಲ್ಪುಲೆ ಪಂದ್ ಪನ್ಪೆರ್. ಇಲ್ಲಲ್ದ ಮಿತ್ತ್ ಮಾಲಿಕನ ದೃಷ್ಟಿ ಉಪ್ಪುಂಡು. ಬಾಬಾ ಕುಲ್ದು ಒಂಜೊಂಜಿ ಬಾಲೆನ್ಲ ತೂಪೆರ್. ಎಂಚಿನ ಗುಣ ಉಂಡು, ಎಂಚಿನ ಅವಗುಣ ಉಂಡು ಜೋಕುಲ ಸಹ ಸ್ವಯಂ ತೆರಿಯೊಂದೆರ್. ಬಾಬಾ ತೆರಿಪೆರ್, ಜೋಕುಲೆ ನಿಕಲ್ನ ಕೊರತೆನ್ ನಿಕುಲೇ ಬರೆದು ಕನ್ಲೆ. ಐನೆಡ್ದವರ ಬರೆವೊಲಿ. ಎಂಕುಲು ಎಂಕ್ಲೆಡ್ ಉಪ್ಪುನ ಅವಗುಣನು ತೆರಿಯೊನುದು ಒಂಜತ್ತು ಒಂಜಿ ಕೊರತೆ ಅಗತ್ಯವಾದ ಉಂಡು. ನಲ್ಲ ಸಂಪೂರ್ಣರಂತೂ ಏರ್ಲ ಆತಿಜೆರ್. ಅವಶ್ಯವಾದ ಆವೊಡು. ಕಲ್ಪ ಕಲ್ಪಲ ಆದುಲ್ಲ. ಇಂದೆಟ್ ಒವ್ವೇ ಸಂಶಯ ಇಜ್ಜಿ. ಆಂಡ ಈ ಸಮಯಡ್ ಕೊರತೆ ಉಂಡು. ಐನ್ ತೆರಿಪವನೆರ್ದಾವರ ಬಾಬಾ ಐತ ಬಗ್ಗೆ ತಿಳುವಳಿಕೆ ಕೊರ್ಪೆರ್. ಈ ಸಮಯಡ್ ಮಸ್ತ್ ಕೊರತೆಲು ಉಂಡು. ಮುಖ್ಯ ಕೊರತೆಲೆಗ್ ದೇಹಾಭಿಮಾನ ಕಾರಣವಾದುಂಡು. ಅವ್ವೇ ಅವ್ವೇ ಐರ್ದ್ ಬೊಕ್ಕ ಮಸ್ತ್ ಕಷ್ಟಗ್ ಬುಡ್ಪಾವುಂಡು. ಸ್ಥಿತಿ ದುಂಬು ಪೋಯೆರೆ ಬುಡ್ಪುಜಿ. ಐನೆರ್ದಾವರ ಇತ್ತೆ ಸಂಪೂರ್ಣ ಪುರುಷಾರ್ಥ ಮಲ್ಪೊಡು. ಈ ಶರೀರನ್ ಇತ್ತೆ ಬುಡ್ದು ಬುಡೊಡಾಪುಂಡು, ಬುಡ್ದು ಪೋಡು. ಮುಲ್ಪನೆ ದೈವಿಗುಣಗಳನ್ನು ಧಾರಣೆ ಮಲ್ತುದು ಪೋಡು. ಕರ್ಮಾತೀತ ಸ್ಥಿತಿಟ್ ಪೋಪುನೆತ್ತ ಅರ್ಥನು ಬಾಬಾ ತೆರಿಪಾವೊಂದುಲ್ಲೆರ್. ಕರ್ಮಾತೀತ ಅದು ಪೋಡು ಪಂದಿತ್ತುಂಡ ಒವ್ವೇ ಕೊರತೆ ಉಪ್ಪೆರೆ ಬಲ್ಲಿ. ದಾಯೆ ಪಂಡ ನಿಕುಲು ವಜ್ರ ಆವೊಂದುಲ್ಲರತ್ತೆ. ಎಂಕ್ಲೆಡ ಎಂಚೆಂಚಿನ ಕೊರತೆಲುಂಡು ಇಂದೆನ್ ಪ್ರತಿಯೊರ್ಲ ತೆರಿಯೊಂದರು. ದಾಯೆ ಪಂಡ ನಿಕುಲು ಚೈತನ್ಯವಾದುಲ್ಲರ್. ನಿಕುಲು ಈ ಕೊರತೆನ್ ದೆತ್ತುದು ಪಾಡೊಡು. ನಿಕುಲು ಕವಡೆರ್ದು ವಜ್ರದ ಲೆಕ್ಕ ಆಪರು. ನಿಕುಲು ನಿಕ್ಲೆನ್ ಮಸ್ತ್ ಎಡ್ಡೆ ತೆರಿಯೊಂದರು. ಸರ್ಜನ್ ಸಹ ನಿಕ್ಲೆಡ ವಾ ಕೊರತೆ ಉಂಡು ಪಂದ್ ಕೇನುವೆರ್. ಒವು ನಿಕ್ಲೆನ್ ದುಂಬು ಪೋವಂದಿಲೆಕ್ಕ ಮಲ್ಪುಂಡು? ಕಲೆ ರಹಿತ ಆದ್ ಕಡೇಟ್ ಆವೊಡು. ಇತ್ತೆ ಇಂದು ಮಾತೆನ್ಲ ದೆತ್ತೊಂದು ಪೋವೊಡು. ಒಂಜಿ ವೇಳೆ ಬಲಹೀನತೆನ್ ದೆಪ್ಪಂದೆ ಪೋಯೆರ್ಡ ವಜ್ರದ ಬೆಲೆ ಕಡಿಮೆಯಾದ್ ಬುಡ್ಪುಂಡು. ಮೊಕುಲ್ಲ ಸಹ ಪಕ್ಕ ವಜ್ರದ ವ್ಯಾಪಾರಿಯಾದುಲ್ಲೆರತ್ತೆ. ಇಡೀ ಆಯಾಸ ಈ ಕಣ್ಣುರ್ದು ವಜ್ರನ್ ತೂವೊಂದುಲ್ಲೆರ್. ಈ ತೊಂಜಿ ವಜ್ರನ್ ಪರೀಕ್ಷೆ ಮಲ್ಪುನ ಆಸಕ್ತಿ ಇತ್ತಿನ ವಜ್ರದ ವ್ಯಾಪಾರಿಲು ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲ ಸಹ ವಜ್ರವಾದುಲ್ಲರ್. ಒಂಜತ್ತ್ ಒಂಜಿ ಕೊರತೆಲು ಅಗತ್ಯವಾದ್ ಉಂಡು ಪಂದ್ ತೆರಿಯೊಂದೆರ್. ಸಂಪೂರ್ಣರಂತೂ ನಲ್ಲ ಆತಿಜೆರ್. ಚೈತನ್ಯ ಆಪುನಂಚಿನ ಕಾರಣ ನಿಕುಲು ಪುರುಷಾರ್ಥದ ಬಲಹೀನತೆನ್ ದೆಪ್ಪೊಲಿ. ಅವಶ್ಯವಾದ ವಜ್ರದ ಲೆಕ್ಕ ಆವೊಡಾಪುಂಡು. ಏಪ ಪೂರ್ಣ ಪುರುಷಾರ್ಥ ಮಲ್ಪರ ಅಪಗ ವಜ್ರ ಸಮಾನ ಆಪರು. ಬಾಬಾ ತೆರಿಪಾಯೆರ್ ಈ ಶರೀರನ್ ಬುಡ್ಪುನ ಸಮಯ ಅಂತ್ಯೊಡು ಏರ್ನ ನೆನಪುಲ ಬರಂದಿಲೆಕ್ಕ ಪಕ್ಕಾ ಸ್ಥಿತಿನ್ ಮಲ್ತೊನೊಡು. ಇಂದು ಅಂತೂ ಸ್ಪಷ್ಟವಾದುಂಡು. ಮಿತ್ರ ಸಂಬಂಧಿ ಇಂಚಿನಕ್ಲೆನ್ ಮರಪೊಡು. ಒರಿ ಬಾಬನೊಟ್ಟಿಗೆನೆ ಸಂಬಂಧನ್ ದೀವೊಡಾಪುಂಡು. ಇತ್ತೆ ನಿಕುಲು ವಜ್ರ ಸಮಾನ ಆವೊಂದುಲ್ಲರ್. ಇಂದು ವಜ್ರದ ಅಂಗಡಿಲ ಆದುಂಡು. ನಿಕುಲು ಪ್ರತಿಯೊರ್ಲ ವಜ್ರದ ವ್ಯಾಪಾರಿಯಾದುಲ್ಲರ್. ಈ ಪಾತೆರೊನು ನಿಕುಲು ಜೋಕುಲು ಮಾತ್ರ ತೆರಿಯೊಂದರ್. ಪ್ರತಿಯೊರಿನ ಮನಸ್ಸುಡ್ಲ ಎಂಕುಲು ಪುರುಷಾರ್ಥದ ಅನುಸಾರ ವಿಶ್ವದ ಮಾಲಿಕ ಆವೊಂದುಲ್ಲ ಪಂದ್ ತೆರಿಯೊಂದೆರ್. ಏರೆಗ್ ಶ್ರೇಷ್ಠ ಪದವಿ ತಿಕ್ಕುದುಂಡೋ ಅಕುಲು ಅವಶ್ಯವಾದ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್. ಅಕುಲು ನಿಕ್ಲೆಡೆ ಏರಾಂಡಲ ಉಪ್ಪೊಡತ್ತೆ. ನಿಕುಲು ಜೋಕುಲೆ ಈತೊಂಜಿ ಪುರುಷಾರ್ಥ ಮಲ್ಪೊಡು. ಐನೆಡ್ದಾವರ ಒಂಜೊಂಜಿ ಬಾಲೆನ್ಲಾ ತೂವೊಂದುಪ್ಪುವೆರ್. ಪೂಕ್ಲೆನ್ ಇಂದು ಏತ್ ಸುಗಂಧ ಭರಿತವಾಯಿನ ಪೂ ಇಂದೆಟ್ ಎಂಚಿನ ಕಡಿಮೆ ಉಂಡು ಪಂದ್ ತೂವೊಡಾಪುಂಡು. ದಾಯೆ ಪಂಡ ನಿಕುಲು ಚೈತನ್ಯವಾದುಲ್ಲರ್. ಬಾಬಾರ್ದ್ ಬುದ್ಧಿ ಯೋಗನು ದೆತ್ತುದು ತಿರುಗಾನಂಚಿನ ಬಲಹೀನತೆಲು ನಮಡ ಎಂಚೆಂಚಿನ ಉಂಡು ಪಂದ್ ಚೈತನ್ಯ ವಜ್ರಲು ತೆರಿಯೊಂದುಪ್ಪರತ್ತೆ. ಬಾಬಾ ತೆರಿಪಾಯೆರ್ ಜೋಕುಲೆ ಏನನ್ನು ಒರಿಯನ ನೆನಪು ಮಲ್ಪುಲೆ ಬೇತೆ ಏರ್ಲ ನೆನಪುಗು ಬರ್ರೆ ಬಲ್ಲಿ. ಗೃಹಸ್ಥ ವ್ಯವಹಾರ ಇತ್ತದು ಒರಿ ಬಾಬಾನ ನೆನಪು ಮಲ್ಪೊಡು. ಮೆರೆಗಾದ್ ಭಟ್ಟಿ ಆದು ಆದುಪ್ಪುಂಡು. ಏರ್ ಸೇವೆಗಾದ್ ಪಿದರ್ದ್ ಬರ್ಪೆರ್ ಏರ್ ಪರತ್ ಜೋಕುಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ತೊಂದುಪ್ಪೆರೋ ಅಕ್ಲೆನ್ ತೂಪೆರ್. ಒಂತೆ ಪೊಸಬರನೊಟ್ಟಿಗೆ ಸೇರೊಂದು ಪೋಪೆರ್. ಪರತ್ ಜೋಕ್ಲೆಗ್ ಭಟ್ಟಿ ಆವೊಡಿತ್ತುಂಡು ಭಲೆ ಪರತ್ ಜೋಕ್ಲೆಡ ಬಲಹೀನತೆಲುಂಡು ಪ್ರತಿಯೊರ್ಲ ತಮ್ಮ ಮನಸ್ಸುಡು ತೆರಿಯೊಂದೆರ್. ಬಾಬಾ ವಾ ಸ್ಥಿತಿನ್ ಮಲ್ತೊನ್ಲೆ ಪಂದ್ ಪನ್ಪೆರ್. ಅವು ನಲ್ಲ ಆತಿಜಿ ಗುರಿ ಉದ್ದೇಶ ಅಂತೂ ಬಾಬಾ ತೆರಿಪಾವೆರ್ ಮಾತೆರ್ದಲ ಹೆಚ್ಚಾದ್ ದೇಹಾಭಿಮಾನನೆ ಕೊಳಕಾದುಂಡು. ಐನೆಡ್ದಾವರ ದೇಹದ ಕಡೆ ಬುದ್ಧಿ ಪಿದರ್ದ್ ಪೋಪುಂಡು. ದೇಹದ ದೇಹಿ ಅಭಿಮಾನಿ ಆದುಪ್ಪೊಡು. ಈ ಕಣ್ಣುರ್ದು ತೂಪುನಂಚಿನ ವಸ್ತು ದುಂಬು ಎದುರುಡು ಬರಂದಿಲಕ ಸ್ಥಿತಿನ್ ಜಮಾ ಮಲ್ತೊನೊಡು. ಎಂಕ್ಲ ಬುದ್ಧಿಡ್ ಬಾಬಾ ಬೊಕ್ಕ ಶಾಂತಿಧಾಮದ ವಿನಃ ಒವ್ವೆ ವಸ್ತು ಬರ್ರೆ ಬಲ್ಲಿ. ಎಂಚಿನ ಜೊತೆಟ್ ದೆತೊಂದು ಪೋಪುಲೆಕ ಇಜ್ಜಿ. ಸುರು ಸುರುಕು ಎಂಕುಲು ಪೊಸ ಸಂಬಂಧೊಡು ಬರ್ಪ. ಇತ್ತೆ ಪರತ್ ಸಂಬಂಧ ಉಂಡು. ಪರತ್ ಸಂಬಂಧ ಒಂತೆಲ ನೆನಪುಗು ಬರ್ರೆ ಬಲ್ಲಿ. ಅಂತ್ಯಕಾಲ ಪಂದ್ ಗಾಯನ ಉಂಡು. ಐನೆಡ್ದಾವರ ಇಂದು ಈ ಸಮಯಡ್ ದ ಪಾತೆರ ಆದುಂಡು. ಈ ಪದ್ಯೊನ್ಲ ಕಲಿಯುಗಿ ಮನುಷ್ಯೆರ್ ಮಲ್ತುದೆರ್. ಆಂಡ ಅಕುಲು ಎಂಚಿನಲ ತೆರಿಯೊಂದಿಜ್ಜೆರ್. ಮುಖ್ಯ ಪಾತೆರೊನು ಬಾಬಾ ತೆರಿಪಾಯೆರ್. ಒರಿ ಬಾಬನ ವಿನಃ ಬೇತೆ ಎಂಚಿನಲ ನೆನಪುಗು ಬರ್ರೆ ಬಲ್ಲಿ. ಒರಿ ಬಾಬನ ನೆನಪುಡ್ದು ಪಾಪ ನಾಶ ಆಪುಂಡು. ಅಂಚನೆ ಪವಿತ್ರ ವಜ್ರಾದಪ್ಪರು ಕೆಲವು ಕಲ್ಲುಲು ಬೆಲೆ ಇತ್ತಿನದ್ದಾದುಂಡು ಮಾಣಿಕ್ಯಲ ಬೆಲೆ ಇತ್ತಿನದ್ದಾದುಂಡು. ಬಾಬಾ ಅರೆಡ್ದಲ ಬೆಲೆ ಇತ್ತಿನಂಚಿನ ಶ್ರೇಷ್ಠ ಆದ್ ಮಲ್ತೊಂದುಲ್ಲೆರ್. ಎಂಕ್ಲೆನ್ ಎಂಕುಲು ಪರಿಶೀಲನೆ ಮಲ್ತೊನೊಡು ಬಾಬಾ ತೆರಿಪಾಯೆರ್. ಅಂತರ್ಮುಖಿಯಾಲೆ ನಿಕ್ಲೆನ್ ನಿಕುಲು ವಾ ದೋಷ ಉಂಡು ಪಂದ್ ತೂವೊನ್ಲೆ. ಓಡೆ ಮುಟ್ಟ ದೇಹಾಭಿಮಾನ ಉಂಡು. ಪುರುಷಾರ್ಥಗಾದ್ ಬಾಬಾ ಭಿನ್ನ ಭಿನ್ನ ಯುಕ್ತಿನ್ ತೆರಿಪಾವೆರ್. ಏತ್ ಸಾಧ್ಯನೋ ಆತ್ ಬಾಬನ ನೆನಪುಡುಪ್ಪಡ್. ಒಂಜಿ ವೇಳೆ ಏತೆ ಪ್ರಿಯ ಆದುಪ್ಪು ಸುಂದರವಾದುಪ್ಪುನ ಜೋಕುಲು ಮಸ್ತ್ ಪ್ರಿಯ ಆದುಪ್ಪೆರ್. ಆಂಡಲ ಸಹ ಏರ್ನ ನೆನಪುಲ ಬರ್ರೆ ಬಲ್ಲಿ. ಮುಲ್ಪದ ಒವ್ವೆ ವಸ್ತುಲು ನೆನಪಿಗೆ ಬರ್ರೆ ಬಲ್ಲಿ. ಕೆಲವು ಜೋಕುಲು ಮಸ್ತ್ ಮೋಹ ಉಪ್ಪುಂಡು. ಬಾಬಾ ತೆರಿಪಾವೆರ್ ಮಾತೆರ್ದಲ ಮೋಹ ಸಮಾಪ್ತಿ ಮಲ್ತುದು ಒರಿಯನ ನೆನಪುಡುಪ್ಪುಲೆ. ಒರಿ ಪ್ರೀತಿದ ಬಾಬನ ಜೊತೆ ಯೋಗ ದೀವೊಡು. ಅರೆಡ್ದ್ ಮಾತಲ ಪ್ರಾಪ್ತಿ ಆಪುಂಡು. ಯೋಗರ್ದು ನಿಕುಲು ಪ್ರಿಯ ಆದುಪ್ಪರು. ಆತ್ಮನೇ ಪ್ರಿಯ ಆದುಪ್ಪುಂಡು. ಬಾಬನ ಪ್ರಿಯ ಅಂಚನೆ ಪವಿತ್ರ ಆದುಲ್ಲೆರತ್ತೆ. ಆತ್ಮನು ಪ್ರಿಯ ಪವಿತ್ರ ಮಲ್ಪುನ ಸಲುವಾದ್ ತೆರಿಪಾವೆರ್. ಜೋಕ್ಲೆ ನಿಕುಲು ಏತ್ ಎನನ್ ನೆನಪು ಮಲ್ಪರೋ ಆತ್ ನಿಕುಲು ಮಸ್ತ್ ಪ್ರಿಯ ಆದುಪ್ಪರು. ಈತೊಂಜಿ ಪ್ರಿಯ ಆದುಪ್ಪರು. ಐಡ್ದ್ ನಿಕುಲು ದೇವಿ ದೇವತೆಲೆಗ್ ಇದು ಇಡೆ ಮುಟ್ಟಗಲ ಪೂಜೆ ನಡತೊಂದುಂಡು. ಮಸ್ತ್ ಪ್ರಿಯ ಆದುಲ್ಲರತ್ತೆ. ಅರ್ಧಕಲ್ಪ ನಿಕುಲು ರಾಜ್ಯಭಾರ ಮಲ್ಪರು. ಅರ್ಧಕಲ್ಪ ನಿಕುಲೇ ಪೂಜೆಗೆ ಯೋಗ್ಯ ಆದುಪ್ಪರು. ನಿಕುಲೇ ಸ್ವಯಂ ಪೂಜಾರಿಯಾದ್ ನಿಕುಲ್ನ ಚಿತ್ರೊಗು ಪೂಜೆ ಮಲ್ಪರು. ನಿಕುಲು ಮಾತೆರ್ದಲ ಪ್ರಿಯ ಆದುಪ್ಪುನಕ್ಲಾದುಲ್ಲರ್. ಆಂಡ ಏಪ ಪ್ರೀತಿದ ಬಾಬನ ನೆನಪು ಮಲ್ಪರು ಅಪಗ ಪ್ರಿಯ ಆದುಪ್ಪರು. ಒರಿ ಬಾಬನ ವಿನಃ ಬೇತೆ ಏರ್ಲ ನೆನಪುಗು ಬರ್ರೆ ಬಲ್ಲಿ. ಎಂಕ್ಲೆನ್ ಎಂಕುಲು ಪರಿಶೀಲನೆ ಮಲ್ತೊನೊಡು. ಮಸ್ತ್ ಪ್ರೀತಿಡ್ದ್ ಬಾಬನ ನೆನಪು ಮಲ್ಪನೆ ಬಾಬನ ಪ್ರೀತಿಡ್ ಆನಂದ ಬಾಷ್ಪಲು ಬರೊಡು. ಹೇ ಬಾಬನೇ ಎಂಕ್ಲೆಗ್ ಈರ್ನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಬೇತೆ ಏರೆಗ್ನಲ ನೆನಪುಗು ಬರ್ರೆ ಬಲ್ಲಿ. ಮಾಯದ ಬಿರುಗಾಳಿಲ ಬರ್ರೆ ಬಲ್ಲಿ. ಆಂಡ ಮಸ್ತ್ ಬರ್ಪುಂಡು. ಎಂಕಲ್ನ ಮಿತ್ತ್ ಎಂಕುಲೇ ಮಸ್ತ್ ಗಮನ ದೀವೊನೊಡು. ಎಂಕಲ್ನ ಪ್ರೀತಿ ಒರಿ ಬಾಬನ ವಿನಃ ಬೇತೆ ಕಡೆ ಪೋಪುಲೆಕಜ್ಜತೆ. ಏತೆ ಪ್ರೀತಿದ ವಸ್ತು ಆದುಪ್ಪು ಆಂಡಲ ಸಹ ಒರಿ ಬಾಬನ ನೆನಪೇ ಬರೊಡು. ನಿಕುಲು ಮಾತೆರ್ಲ ಒರಿ ಪ್ರಿಯತಮಗ್ ಪ್ರಿಯತಮೆ ಆದುಲ್ಲರ್. ಪ್ರಿಯತಮೆಯರು ಒಂಜಿ ಸರಿ ಪರಸ್ಪರ ತೂಯೆರಡ ಯಾವು. ಮದುಮೆ ಆವಂದಿತ್ತುಂಡಲ ಬುದ್ಧಿಡ್ ಅಕ್ಲನೆ ನೆನಪು ಉಪ್ಪುಂಡು. ಇತ್ತೆ ನಿಕುಲು ತೆರಿಯೊಂದಾರ್ ಎಂಕುಲು ಮಾತೆರ್ಲ ಒರಿ ಪ್ರಿಯತಮಗ್ ಪ್ರೇಮಿಕೆಯಾದುಲ್ಲ. ಆ ಪ್ರಿಯತಮನ ಭಕ್ತಿ ಮಾರ್ಗಡು ಮಸ್ತ್ ನೆನಪು ಮಲ್ತೊಂದು ಬೈದರ್. ಮುಲ್ಪಲ ಸಹ ನಿಕುಲು ಎದುರುಡುಪ್ಪುನಗ ಮಸ್ತ್ ನೆನಪು ಮಲ್ಪೊಡು. ಬಾಬಾ ತೆರಿಪಾವೆರ್ ಎನ್ನ ನೆನಪು ಮಲ್ತೊಂದಿತ್ತರಡ ನಿಕಲ್ನ ಹಡಗು ಪಾರಾಪುಂಡು. ಇಂದೆಟ್ ಸಂಶಯದ ಪಾತೆರ ಇಜ್ಜಿ. ಭಗವಂತನ ಜೊತೆ ಮಿಲನ ಮಲ್ಪೆರೆ ಮಾತೆರ್ಲ ಭಕ್ತಿ ಮಲ್ಪೆರ್. ಮುಲ್ಪ ಕೆಲವು ಜೋಕುಲು ಮಸ್ತ್ ಸೇವೆಡ್ ವ್ಯಸ್ತ ಆದುಲ್ಲೆರ್. ಸೇವೆಗಾದೆ ಸಂಪೂರ್ಣ ಚಡಪಡಿಕೆ ಚಡಪಡಿಸವೊಂದುಲ್ಲೆರ್. ಮಸ್ತ್ ಪರಿಶ್ರಮ ಆದುಂಡು. ಇಂದೆನ್ ನಿಕುಲು ಮಾತ್ರ ತೆರಿಯೊಂದುಲ್ಲರ್. ಗಣ್ಯ ವ್ಯಕ್ತಿಲು ಆತೊಂಜಿ ತೆರಿಯೊಣುಜೆರ್. ಆಂಡ ನಿಕುಲು ಶ್ರಮ ಮಲ್ಪುನವು ವ್ಯರ್ಥ ಆದುಪ್ಪುಜಿ. ಕೆಲವೆರ್ ತೆರಿಯೊಂದು ಯೋಗ್ಯ ಆದುಪ್ಪೆರ್. ಐಡ್ದ್ ಬೊಕ್ಕ ಬಾಬನ ಎದುರುಡು ಬರ್ಪೆರ್. ನಿಕುಲು ತೆರಿಯೊಂದು ಉಪ್ಪೆರೆ ಸಾಧ್ಯ. ಅಕುಲು ಯೋಗ್ಯ ಆದುಲ್ಲೆರೆ ಅತ್ತು ಇಜ್ಜೆ. ನಿಕುಲು ಜೋಕುಲೊಟ್ಟಿಗೆ ಬಾಬನ ದೃಷ್ಟಿದ ಮಿಲನ ಆಪುಂಡು. ಶೃಂಗಾರ ಮಲ್ಪುನಕುಲ ನಿಕುಲು ಜೋಕುಲೇ ಆದುಲ್ಲರ್. ಇಡೆಗ್ ಬರ್ಪುನಕ್ಲೆಗ್ ಮಾತೆರೆಗ್ಲ ನಿಕುಲು ಜೋಕುಲು ಶೃಂಗಾರ ಮಲ್ತುದರ್. ಬಾಬಾ ನಿಕುಲೆಗ್ ಶೃಂಗಾರ ಮಲ್ತೊಂದುಲ್ಲೆರ್. ನಿಕುಲು ಬೇತೆಕ್ಲೆಗ್ ಶೃಂಗಾರ ಮಲ್ತುದು ಲೆತೊಂದು ಪೋಪರ್. ಬಾಬಾ ಜೋಕುಲೆಗ್ ಅವಕಾಶ ಕೊರ್ಪೆರ್. ಎಂಚ ನಿಕುಲೆಗ್ ಶೃಂಗಾರ ಮಲ್ತುದೆರ್ ಅನ್ಯರೆಗ್ಲ ಮಲ್ಪವೆರ್. ಶರೀರಗಂತೂ ಬೇತೆಕ್ಲೆಗ್ ಪಂಡ ನಿಕುಲೆಗಂತೂ ಬೇತೆಕ್ಲೆಗ್ ಮಸ್ತ್ ಶೃಂಗಾರ ಎಡ್ಡೆ ಶೃಂಗಾರ ಮಲ್ಪೊಲಿ. ಮಾತೆರೆಗ್ಲ ತಮ್ಮ ತಮ್ಮ ಅದೃಷ್ಟ ಉಂಡತ್ತೆ. ಕೆಲವರು ತೆರಿಪವನಕ್ಕಲೆರ್ದುಲ ದುಂಬು ಪಿದಡ್ದ್ ಪೋಪೆರ್. ಎಂಕುಲು ಮೇರೆರ್ದುಲ ಎಡ್ಡೆ ತೆರಿಪಾವ ಪಂದ್ ತೆರಿಯೊನುವೆರ್. ತೆರಿಪವನ ನಶೆ ಏರ್ನಗ ಸೇವೆಡ್ ಬರ್ಪೆರ್. ಅಕುಲು ಬಾಪ್ತಾದರ್ನ ಮನಸ್ಸುನ್ ಏರುವೆರ್. ಮಸ್ತ್ ಪೊಸ ಪೊಸ ಜೋಕುಲು ಪರತ್ತದಕ್ಲೆರ್ದುಲ ದುಂಬು ಪೋಪೆರ್. ಮುಳ್ಳುರ್ದು ಎಡ್ಡೆ ಪೂವಾದುಲ್ಲೆರ್. ಆಯ್ನೆರ್ದವರ ಬಾಬಾ ಒಂಜೊಂಜಿ ಪೂನ್ಲ ತೂಪೆರ್. ಮೊಕ್ಲೆಡ ಎಂಚಿನ ಕೊರತೆಲುಂಡು. ಈ ಕೊರತೆ ಮೊಕ್ಲೆರ್ದು ಪಿದಡ್ದ್ ಪೋಂಡ ಮಸ್ತ್ ಸೇವೆ ಮಲ್ಪೆರೆ ಸಾಧ್ಯ. ಬಾಬಾ ಪೂತೋಟದ ಮಾಲೀಕಾದುಲ್ಲರತ್ತೆ. ಸಭೆಗ್ ಬತ್ತುದು ಪಿರವು ಉಪ್ಪುನಂಚಿನ ಒಂಜೊಂಜಿ ಪೂನ್ಲ ತೂವೊಡು ಪಂದ್ ಮನಸ್ಸಾಪುಂಡು. ದಾಯೆ ಪಂಡ ಎಡ್ಡೆಡ್ಡೆ ಜೋಕುಲು ಪಿರವು ಕುಲ್ದೆರ್. ಎಡ್ಡೆಡ್ಡೆ ಮಹಾರಥಿ ಜೋಕುಲು ದುಂಬು ಕುಲ್ಲೊಡಾಪುಂಡು. ಉಂದೆಟ್ ಏರೆಗ್ಲ ಸಹ ಕಷ್ಟ ಆದುಪ್ಪುನ ಪಾತೆರಜ್ಜಿ. ಒಂಜಿ ವೇಳೆ ಬೇಜಾರಾದ್ ಕೋಪ ಮಲ್ತೊಂಡೆರ ತಮ್ಮ ಅದೃಷ್ಟದೊಟ್ಟಿಗೆ ಕೋಪ ಮಲ್ತೊನಿರು. ದುಂಬು ಉಪ್ಪುನಂಚಿನ ಜೋಕ್ಲೆನ್ ತೂದು ಅಪಾರ ಖುಷಿ ಆಪುಂಡು. ಮೊಕುಲು ಮಸ್ತ್ ಎಡ್ಡೆ ಆದುಲ್ಲೆರ್. ಮೊಕ್ಲೆಡ ಒಂತೆ ಬಲಹೀನತೆ ಉಂಡು. ಮೊಕುಲು ಮಸ್ತ್ ಸ್ಪಷ್ಟವಾದುಲ್ಲೆರ್. ಮೊಕ್ಲೆಡ ಒಂತೆ ಪಾಪ ಉಂಡು. ಈ ಮಾತ ಅಪವಿತ್ರತೆನ್ ದೆಪ್ಪೊಡು. ಬಾಬಾ ಲೆಕ್ಕ ಪ್ರೀತಿ ಮಲ್ಪುನಕುಲು ಏರ್ಲ ಇಜ್ಜಿ. ಸ್ತ್ರೀಗ್ ತನ್ನ ಪತಿನೊಟ್ಟಿಗೆ ಪ್ರೀತಿ ಉಪ್ಪುಂಡು. ಆಂಡ ಪತಿಗ್ ಆತೊಂಜಿ ಪ್ರೀತಿ ಉಪ್ಪುಜಿ. ಅಕುಲು ರಡ್ಡನೆ ಮೂಜನೆ ಪತ್ನಿನ್ ಮಲ್ತೊನುವೆರ್. ಪತ್ನಿಗ್ ತನ್ನ ಪತಿ ದೇಹ ಬುಡಿಯೆರ್ಡ ಯಾವು ಮಸ್ತ್ ದುಃಖಿಯಾದ್ ಬುಡ್ಪೆರ್. ಆಂಡ ಪುರುಷರು ಒಂಜಿ ಚಪ್ಪಲಿ ಪೋಂಡ ಕುಡೊಂಜೆನ್ ಮಲ್ತೊಂದು ಬುಡ್ಪೆರ್. ಶರೀರಗ್ ಚಪ್ಪಲಿ ಪಂದ್ ಪನೊಡಾಪುನು. ಶಿವಬಾಬಾಗಲ ಲಾಂಗ್ ಬೂಟು ಉಂಡತ್ತೆ. ಎಂಕುಲು ನೆನಪು ಮಲ್ಪ ಫಸ್ಟ್ ಕ್ಲಾಸ್ ಆಪ ಪಂದ್ ಇತ್ತೆ ನಿಕುಲು ತೆರಿಯೊಂದಾರ್. ಕೆಲ ಕೆಲವರು ತೆರಿಯೊಂದೆರ್. ಕೆಲ ಕೆಲವರು ಪ್ಯಾಶನ್ ಮಲ್ಪುನಕುಲಾದ್ ಉಪ್ಪೆರ್. ಐನೆರ್ದವರ 4-5 ಜೊತೆ ಚಪ್ಪಲಿನ್ ದೀವೊಂದುಪ್ಪುವೆರ್. ಆಂಡ ಆತ್ಮಗ್ ಒಂಜೇ ಚಪ್ಪಲಿ ಆದುಂಡು. ಅಂಚನೆ ಕಾರ್ದ ಚಪ್ಪಲ್ಲ ಒಂಜೇ ಉಪ್ಪೊಡು. ಆಂಡ ಇಂದು ಪ್ಯಾಶನ್ ಆದ್ ಬುಡ್ತುಂಡು. ಬಾಬರ್ದು ಆಸ್ತಿನ ಪಡೆಪ ಪಂದ್ ಇತ್ತೆ ನಿಕುಲು ತೆರಿಯೊಂದಾರ್. ಎಂಕುಲು ಆ ಸ್ವರ್ಗಗ್ ಮಾಲೀಕ ಆವೊಂದುಲ್ಲ. ಸ್ವರ್ಗಗ್ ವಂಡರ್ ಆಫ್ the world ಪಂದ್ ಪನ್ಪೆರ್. ಅವಶ್ಯವಾದ ಸ್ವರ್ಗ ಸ್ಥಾಪನೆ ಬಾಬನೆ ಸ್ವರ್ಗ ಸ್ಥಾಪನೆನ್ ಮಲ್ಪೆರ್. ಇತ್ತೆ ನಿಕುಲು ಪ್ರತ್ಯಕ್ಷವಾದ ಶ್ರೀಮಂತ ಲೆಕ್ಕ ನಡತುದು ನಿಕ್ಲೆಗಾದ್ ಸ್ವರ್ಗ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಮುಲ್ಪ ಏತೊಂಜಿ ಮಲ್ಲ ಮಲ್ಲ ಮಹಲ್ನು ಕಟ್ಟುವೆರ್. ಆಂಡ ಇಂದು ಮಾತಲ ವಿನಾಶ ಆಪುಂಡು. ನಿಕುಲು ಅಲ್ಪ ಇಂಚಿನ ಮಲ್ಪರು. ಮುಲ್ಪ ಎಂಕಲ್ನ ಕೈತಲ್ ಇಂಚಿನಲ ಇಜ್ಜಿ ಪಂದ್ ಮನಸ್ಸುಡು ಬರೊಡಾಪುಂಡು. ಅಂಚನೆ ಪಿದೈಗ್ ಗೃಹಸ್ಥರು ಮಾತಲ ಬಾಬನಾದುಂಡು. ಎಂಕಲ್ನ ದಾಲ ಇಜ್ಜಿ. ಎಂಕುಲು ನಿಮಿತ್ತಾದುಲ್ಲ ಪಂದ್ ಅಕುಲ ತೆರಿಯೊನುವೆರ್ತೆ. ನಿಮಿತ್ತೆರ್ ಎಂಚಿನಲ ದೀವೊನುಜೆರ್. ಬಾಬಾ ಮಾಲೀಕಾದುಲ್ಲೆರ್. ಇಂದು ಮಾತಲ ಬಾಬನಾದುಂಡು. ಇಲ್ಲಲಿತ್ತುದಲ ಸಹ ಈ ರೀತಿ ತೆರಿಯೊನ್ಲೆ. ಶ್ರೀಮಂತೆರ್ನ ಬುದ್ಧಿಡ್ ಈ ಪಾತೆರಲು ಬರ್ಪುಜಿ. ಬಾಬಾ ತೆರಿಪೇರ್ ಟ್ರಸ್ಟಿ ಆದುಪ್ಪುಲೆ. ಎಂಚಿನ ಮಲ್ಪೊಂದಿತ್ತುಂಡಲ ಬಾಬಾಗ್ ತೆರಿಪಲೆ. ಬಾಬಾ ಇಲ್ಲನ್ ಕಟ್ಟೋಡೆ ಪಂದ್ ಬರೆಪೆರ್. ಬಾಬಾ ತೆರಿಪೇರ್ ಹಾ ಬಲೆ ಕಟ್ಟಲೆ ಆಂಡ ಟ್ರಸ್ಟಿ ಆದುಪ್ಪುಲೆ. ಬಾಬಾ ಕುಲ್ದುಲ್ಲೆರತ್ತೆ. ಬಾಬಾ ಪಿರ ತಿರುಗುನಗ ಮಾತೆರ್ಲ ಒಟ್ಟಿಗೆ ತಿರುಗುವೆರ್. ತಮ್ಮ ಇಲ್ಲಗ್ ಪಿರ ತಿರುಗುವೆರ್. ಐರ್ದ್ ಬೊಕ್ಕ ನಿಕುಲು ನಿಕುಲ್ನ ರಾಜಧಾನಿಡ್ ಪಿದಡ್ದ್ ಪೋಪರ್. ಬಾಬಾ ಕಲ್ಪ ಕಲ್ಪ ಎಂಕ್ಲೆನ್ ಪಾವನಾದ್ ಮಲ್ಪೆರೆ ಬರೊಡು. ಯಾನ್ ಎನ್ನ ಸಮಯಡ್ ಬರ್ಪೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಮಾತೆರ್ದಲ ಮಮತ್ವವನ್ನು ದೆತ್ತುದು ಒರಿ ಪ್ರಿಯ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಅಂತರ್ಮುಖಿಯಾದ ತಮ್ಮ ಕೊರತೆಯನ್ನು ಪರಿಶೀಲನೆ ಮಲ್ಪುಲೆ. ಅಂಚನೆ ದೆಪ್ಪೊಡಾಪುಂಡು. ಬೆಲೆ ಎತ್ತಿನಂಚಿನ ವಜ್ರಾದು ಪೊಡಾಪುಂಡು. ರಡ್ಡ್ ಎಂಚ ಬಾಬಾ ಎಂಕುಲು ಜೋಕುಲೆಗ್ ಶೃಂಗಾರ ಮಲ್ತೊಂದುಲ್ಲೆರ್. ಅಂಚನೆ ಎಂಕುಲು ಸರ್ವ ಶೃಂಗಾರ ಮಲ್ಪೊಡು. ಮುಲ್ಲುನು ಪೂವಾದ್ ಮಲ್ಪುನ ಸೇವೆಡು ಉಪ್ಪೊಡಾಪುಂಡು. ಟ್ರಸ್ಟಿ ಆದ್ ಉಪ್ಪೊಡಾಪುಂಡು. ವರದಾನ ಬ್ರಾಹ್ಮಣ ಜೀವನಡು ಏಕವ್ರತದ ಪಾಠದ ಮೂಲಕ ಆತ್ಮೀಯ ಘನತೆಡು ಪುನಂಚಿನ ಸಂಪೂರ್ಣ ಪವಿತ್ರ ಭವ. ಈ ಬ್ರಾಹ್ಮಣ ಜೀವನೋಡು ಏಕವ್ರತದ ಪಾಠ ಪಕ್ಕ ಮಲ್ತೊಂದು ಪವಿತ್ರತೆದ ಘನತೆಯನ್ನು ಧಾರಣೆ ಮಲ್ಪುಲೆ. ಅಪಗ ಇಡೀ ಕಾಲ್ಪೋಡು ಈ ಆತ್ಮೀಯ ಘನತೆರ್ದು ನಡತೊಂದು ಪೋಪರ್. ತಮ್ಮ ಆತ್ಮೀಯ ಘನತೆ ಬೊಕ್ಕ ಪವಿತ್ರತೆದ ಹೊಳಪು ಪರಂಧಾಮಡು ಸರ್ವ ಆತ್ಮೀಯರೆರ್ದಲ ಶ್ರೇಷ್ಠವಾದುಂಡು. ಆದಿ ಕಾಲೋಡು ದೇವತಾ ಸ್ವರೂಪೊಡ್ಲ ಸಹ ಈ ವ್ಯಕ್ತಿತ್ವ ವಿಶೇಷವಾದುಪ್ಪುಂಡು. ಐರ್ದ್ ಬೊಕ್ಕ ಮಧ್ಯ ಕಾಲೋಡ್ಲ ಸಹ ನಿಕಲ್ನ ಚಿತ್ರಗ್ ವಿಧಿಪೂರ್ವಕವಾದ ಪೂಜೆ ಆಪುಂಡು. ಈ ಸಂಗಮ ಯುಗಟ್ ಬ್ರಾಹ್ಮಣ ಜೀವನದ ಆಧಾರ ಪವಿತ್ರತೆದ ಘನತೆ. ಆಯ್ನೆರ್ದವರ ಓಡೆ ಮುಟ್ಟ ಬ್ರಾಹ್ಮಣ ಜೀವನೋಡು ಜೀವನೋಡು ಪುರೋ ಅಡೆ ಮುಟ್ಟಗಲ ಸಂಪೂರ್ಣ ಪವಿತ್ರಾದಿಪ್ಪೊಡು. ಸ್ಲೋಗನ್ ನಿಕುಲು ಸಹನಶೀಲತೆದ ದೇವ ಬೊಕ್ಕ ದೇವಿಯಾನಗ ನೆರ್ಪುಣ ಅತ್ತಂಡ ನೆರ್ಪುಣಕುಲು ಸಹ ಪ್ರೀತಿರ್ದು ಒಪ್ಪುವೆರ್. ನಿಕುಲು ಸಹನಶೀಲತೆದ ದೇವ ಬೊಕ್ಕ ದೇವಿಯಾನಗ ನೆರ್ಪುಣಕುಲ ಸಹ ಪ್ರೀತಿರ್ದು ನಿಕುಲೇನು ಆರಾಧ ಪತ್ತೊಂದುಪ್ಪುವೆರ್. ಅಚ್ಚಾ, ಓಂ ಶಾಂತಿ.